ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಪೂರಕ್ಲೆಗ್ಲ ಸ್ವಾಗತ. ಇನಿ ನಮ ತುಲೆ ಪೂಂಬೆ ಪೂಂಬೆದ ಒಂಜಿ ಸುಕ್ಕ ಮಲ್ಪುನ ಎಂಚ ಅಂದ್ ತೂಕ. ಗಂಜಿಗ್ ಪೂರ ಶೋಕ ಆಪುಂಡು, ಮಸ್ತ್ ಖುಷಿ ಆಪುಂಡು ಬೊಕ ಹೆಲ್ತ್ಗ್ಲ ಬಾರಿ ಎಡ್ಡೆ ಉಂದು. ಉಂದೊಂಥರ ಒಗ್ಗರ್ ಒಂಥರ ಏನ ಪನ್ಪೆರ್ ಜೋಕ್ಲೆಗ್ ಅಗ್ರ ಪುರಾಣ ಅಂಚ ಪೂರ ಇಪ್ಪುಂಡತೆ ಐಕ್ ಪೂರ ಉಂದು ಬಾರಿ ಎಡ್ಡೆ ಹೆಲ್ತ್ಗ್. ನಾಲೆಡ್ ಅಗ್ರ ಆಪುನ ಐಕ್ ಪೂರ ಎಡ್ಡೆ ಉಂದು. ತುಲೆ ನಮ ಉಂದು ಪೂಂಬೆದ ಫುಲ್ ಆಯ್ತ ಪೂಂಬೆದ ಚೋಲಿ ದೆತ್ತಿಕ ಆಯ್ತ ಉಲೈಡ್ ಒಂಜಿ ಪೂ ಇಪ್ಪುಂಡು. ನಿಕ್ಲೆ ನೆನಪಿಪ್ಪು ಎಲ್ಲಿಪ್ಪನೈತ ನಮ್ಮ ಜ್ಯೂಸ್ ಇಂಚ ಒಯ್ತ್ ಪರ್ಪೆದ ಅವೆನ್ ಪಾಡ್ಯರೆ ಪೋಡ್ಚಿ ಖಾಲಿ ಐತ ಪಿದಯ್ದ ಕವರ್ ಮಾತ್ರ ಕ್ಲೀನ್ ದೆಪ್ಪುಗ ತುಲೆ. ಇಂಚನೆ ನಮ್ಮ ಪೂರ ಪೂಂಬೆದ ಕವರ್ ದೆತ್ತುದು ಔಟರ್ ದಿಯೋಡು. ನನ ಲಾಸ್ಟ್ಗ್ ಒಂಜಿ ವೈಟ್ ತಿಕ್ಕುನೇಟ ಮಾತ್ರ ದೆಪ್ಪುಲೆ ಬೊಕ ದೆಪ್ಪೊಡುಂದಿಜ್ಜಿ. ನನ ಅವೆನ್ ಅಂಚನೆ ದಿಪ್ಪೆ ಅಂಚನೆ ಬೊಕ ರಡ್ಡವೆಲ್ಲ ಎಂತುಲೆ ಅವೆನ್ ಕಟ್ ಮಲ್ತುದು ಉಂದೆನ್ ಸೈಡ್ ದಿಂಬೆ ಆತಾಯಿ ಬೊಕ ನಮ ಸ್ಟಾಪ್ ಮಲ್ಪುಗ ಅವೆನ್ ಒಟ್ಟಿಗೆ ಮೂರಿಯರೆ ಉಂಡು. ನೆಕ್ಸ್ಟ್ ಕುಡಲ ಅಂಚನೆ ಬೊಕೊಂಜಿ ಪೂಂಬೆಲ ಮಲ್ತ್ ತೋಜವೆ ತುಲೆ. ನಮ ಮಸ್ತ್ ಜನ ಪೂಂಬೆ ಬಾರೆದ ಕೈಲ್ ಕಡ್ದ್ ಪೂಂಬೆ ದಕ್ಕುವ ಐಟ್ಲ ಒಂಜಿ ರೆಸಿಪಿ ಆಪುಂಡು ತುಲೆ ಏತ್ ಶೋಕ ಗಂಜಿ ಉನಿಯರೆ ಒಂಜಿ ಸುಕ್ಕ ಆಪುಂಡು ಬೊಕ ನೆಟ್ಟ್ ಚಟ್ನಿಲ ಆಪುಂಡು ನನೊರ ಚಟ್ನಿ ಮಲ್ತುದ್ಲ ತೋಜವೆ ಯಾನ್. ಉಂದು ಹೆಲ್ತ್ಗ್ಲ ಎಡ್ಡೆ ನೆಕ್ಕ್ ದಾಲ ಕೆಮಿಕಲ್ ಪೂರ ದಾಲ ಇಜ್ಜಿ ನಮ್ಮನೆ ತೋಟೊಡು ಆಯಿನ ಒಂಜಿ ಪೂಂಬೆಡ್ ನಮ ಮಲ್ತ್ ನಮ್ಮ ಹೆಲ್ತ್ಗ್ ದಾಲ ಸೈಡ್ ಎಫೆಕ್ಟ್ಸ್ ಇಜ್ಜಿ ತುಲೆ. ಇಂಚನೆ ಪೂರಲಾನ ಐತ ಅಂಚ ಕವರ್ ದೆತ್ತಿ ಒನ್ಲೆ ನಿಕುಲು ಆತೆ ಬೊಕ ಐತ ಮಧ್ಯದ ಪೂ ಪಾಡೊಡ್ಚಿ ಲಾಸ್ಟ್ ವೈಟ್ ಬನ್ನೇಟ ಮಾತ್ರ ಬೊಕ ನಮ್ಮ ಅಡಿಗೆ ಸ್ಟಾಪ್ ಮಲ್ತುಂಡಾಂಡ್. ಇತ್ತೆ ಅಮುಲು ನೀರು ದೆತ್ತೊಂದೆ ಕಟ್ ಮಲ್ತುದು ಐಕ್ ಪಾಡುವೆ ಉಂದೆನ್ ತುಲೆ ಫುಲ್ ಯಾನೊಂಜಿ ಲೇಯರ್ ದ ಲಕ ಪೂರ ಇಂಚ ಪೂಂಬೆದ ಚೋಲಿನ ಅಟ್ಟಿ ಕಟಿಯೆ ನಮ ಕಟ್ ಮಲ್ಪರೆ ಈಸಿ ಆಪುಂಡು. ಇಜ್ಜಿಂಡ ಒಂಜೊಂಜಿ ಕಟ್ ಮಲ್ಪೊಡತ ಐಕ್. ಇತ್ತೆ ತುಲೆ ಯಾನ್ ಉಂದೆನ್ ಕಟ್ ಮಲ್ಪುವೆ ಸಣ್ಣ ಕಟ್ ಮಲ್ತುಂಡ ನಿಕುಲು ಎಂಚ ಆಪುಂಡು ಅಂಚ ಕಟ್ ಮಲ್ಪುಲೆ ಸಣ್ಣ ಕಟ್ ಮಲ್ಪುವೆ ತುಲೆ ಯಾನ್ ಇಂಚ ಮಿಡ್ಲೆಡ್ ಕಟ್ ಮಲ್ತುದು ಬೊಕ ಒಟ್ಟುಗು ಸೇರದು ಇಂಚ ಕಟ್ ಮಲ್ಪುವೆ. ಒಂದೊಂದು ಐಟ್ ನಾರ್ ನಾರ್ ತಿಕ್ಕೊಂಡು ಅವು ಪಕ್ಕ ಕಟ್ ಆಪುಜಿ ಅವು ಲೇಯರ್ ಸ್ಟ್ರಾಂಗ್ ಇಪ್ಪುಂಡು ಅವು ಅಂಚ ಐಟ್ ನಾರ್ದ ಅಂಶ ಇಪ್ಪುಂಡು ಅಂಚ ಪನ್ನಿ ಒಂತೆ ಜಾಗ್ರತೆಡ್ ಕಟ್ ಮಲ್ಪುಲೆ ದಾಯೆ ಪಂಡ ಅವು ಕೈಕೆ ಬರ್ಪುಂಡು ಚಾಕು. ಇಂಚನೆ ಯಾನಿತ್ತೆ ಪೂರವೆಲ್ಲ ಕಟ್ ಮಲ್ತುದು ಅವು ನೀರುಗ್ ಪಾಡುವೆ ಒಂತೆ ಕಣೇರ್ ಬುಡ್ಪುಂಡು ಅಂಚ ಮೂರ್ದು ನಿಕುಲು ಪಿದಯ್ ದೀವೊಡ್ಚಿ ನೀರುಡೆ ಪಾಡ್ದು ದೀಲೆ ನಿಕುಲು ಕಚ್ಪಾವನಗ ಲುಂಬುದು ಅವೆನ್ ಡೈರೆಕ್ಟ್ ಮಸಾಲಗ್ ಪಾಂಡಾಂಡ್. ತುಲೆ ಒಂದೆನ್ ಇಂಚನೆ ಪೂರ ನೀರುಗ್ ಪಾಡ್ಗ ನೀರುಡ್ ಪಾಡ್ದಿಕ ಬೊಕ ಒಂಜಿ ರಡ್ಡ್ ಮೂಜಿ ಸಲ ಲುಂಬುದು ನಮ ಕಚ್ಪುಗು ಪಾಡ್ನಾಂಡ್. ತುಲೆ ಇತ್ತೆ ಅವೆನ್ ಇಂಚ ಕಟ್ ಮಲ್ಪುನು ತುಲೆ ಐತ ಮಧ್ಯಡ್ ಪೂ ಇಪ್ಪುಂಡು ಆಂಡ ಅವು ದೆಪ್ಪೊಡೊಂದಿಜ್ಜಿ ಉಂದೆಲ್ಲ ಅಂಚನೆ ಸ್ಟ್ರೈಟ್ ತುಲೆ ಐತ ಕಣ್ಣೀರ್ ತುಲೆ ಒಂಥರ ಬ್ಲೂ ಬ್ಲೂ ಕಲರ್ ತಿಕ್ಕುಂಡು ನಿಕ್ಲೆ ನೀಲಿ ಕಲರ್ ಉಂದೆಲ್ಲ ಇಂಚ ಕಟ್ ಮಲ್ತುದು ಅವೇ ನೀರುಗ್ ಪಾಡ್ಲೆ. ಓಪನ್ ದಿಂಡ ಅಡೇಗೆ ಅವು ವೈಟ್ ಇತ್ತಿನ ನೀಲಿ ಆಪುಂಡು ಆತೆ ಬೊಕ ದಾಲಜ್ಜೆ. ಇತ್ತೆ ತುಲೆ ಯಾನ್ ಪೂರ ಕಟ್ ಮಲ್ತುದು ನೀರುಡ್ ಪಾಡ್ದಿಯೆ ಇಂಚನೆ ಒಂಜಿ ರಡ್ಡ್ ಮೂಜಿ ಸಲ ಲುಂಬುದು ಬೊಕ ಒಂತೆ ನೀರುಡ್ ಪಾಡ್ದಿಯೆ. ನಮ ಫಸ್ಟ್ ಇತ್ತೆ ನೆಕ್ಕ್ ಮಸಾಲ ರೆಡಿ ಮಲ್ಪುಗ. ಇತ್ತೆ ಒಂಜಿ ಬಾಣಲೆಡ್ ಯಾನ್ ರಡ್ಡ್ ಸ್ಪೂನ್ ತಾರದೆಣ್ಣೆ ದೆತ್ತೊಂಡೆ ಐಕ್ ಒಂಜಿ ಸ್ಪೂನ್ ದಾತ್ ಉರ್ದ ಬೇಳೆ ಪಾಡ್ದು ಫ್ರೈ ಮಲ್ಪುಗ. ಇತ್ತೆ ನೆಕ್ ನಮ್ಮ ನೆಕ್ಸ್ಟ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮೆತ್ತೆ ಪಾಡ್ಗ, ಜಾಸ್ತಿ ಪಾಡೊಡ್ಚಿ, ಅರ್ಧ ಸ್ಪೂನ್ ಯಾವು ಅವೆಲ್ಲ ಕೂಡ ಫ್ರೈ ಮಲ್ಪುಗ. ಚೂರು ಪೊರ್ತು ಫ್ರೈ ಆಯ್ಬೇಕೈತೆ ನಮ್ಮ ಮುಂಚಿ ಪಾಡ್ಗ, ಮುಂಚಿಲ್ಲ ಅಂಚನೆ ಫ್ರೈ ಮಲ್ಪೊಡು. ಇತ್ತೆ ನೆಕ್ಕದಲ್ಲ ಬೇರೆ ಸೊಪ್ಪು ಪಾಡಿ ಇತ್ತೇನೆ. ಇತ್ತೆ ಒಂದಿನ ಸೊಪ್ಪು ಫ್ರೈ ಮಲ್ಪುಗ. ಇತ್ತೆ ಚೂರು ಮೂಲು ಹಿಂಗದ ಪೌಡ್ರ್ ಪಾಡುವೆ. ಹಿಂಗದ ಪೌಡ್ರ್ ಪಾಡ್ನು ದಾಯ ಪಂಡ ಮಸಾಲದ ಒಂಜಿ ಪೌಡರ್ ಎಡ್ಡೆ ಶೋಕು ಸ್ಮೆಲ್ ಬರ್ಪುಂಡು ಐಕ ಪಾಡ್ನೆ ಆನ್. ಮಸಾಲ ಪೌಡರ್ ಪರಿಮಳ ಬರೋಡಂಡ ಚೂರೇ ಚೂರು ಹಿಂಗೆ ಯೂಸ್ ಮಲ್ಪೊಡು. ಇತ್ತೆ ನೆಕ್ಸ್ಟ್ ನಮ್ಮ ಜೀರಿಗೆ ಪಾಡ್ಗ. ಜೀರಿಗೆ ಒಂಜರೆ ಸ್ಪೂನ್ ಪಾಡಿಯೆ, ಯಾನ್ ಕೈಟ್ ಅಳತೆ ಪಾಡ್ನೆ, ನಿಕ್ಲು ಒಂಜರೆ ಸ್ಪೂನ್ ಪಾಡ್ಲೆ. ಜೀರಿಗೆ ಒಂಜರೆ ಸ್ಪೂನ್ ಪಾಂಡ ಕೊತ್ತಂಬರಿ 3 ಸ್ಪೂನ್ ಪಾಡ್ಲೆ. ಯಾನ್ ಸ್ಪೂನ್ ಉಡ್ಲತ್ತಜಿ ಕೈಟ್ ಪಾಡ್ಯ, ನಿಕ್ಲು ಒಂಜಿ 3 ಸ್ಪೂನ್ ದಾತ್ ಕೊತ್ತಂಬರಿ ಪಾಡ್ಲೆ. ಇಂಚನೆ ಶೋಕು ಫ್ರೈ ಮಲ್ತದು ಆಂಡ ಒಂದು ನಮ್ಮ ಇತ್ತೆ ಬಂದ್ ಮಲ್ಪುಗ. ಒಂದು ಚೌಲಿ ಆಯಿ ಬೊಕ್ಕ ನಮ್ಮ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದು ಪೊಡಿ ಮಲ್ಪುಗ. ಒಂದೇನು ಪೂರ ಫೈನ್ ಪೊಡಿ ಆಂಡ ಆಂಡ್ ಒಂಚೂರು ಕಜಕ್ ಜಾಸ್ತಿ ಫೈನ್ ಆವಡೊಂದು ಅಲೆಜ್ಜಿ, ಮೀಡಿಯಮ್ ಆಂಡಲೆ ಯಾರು ಈತ್ ಪೊಡಿ ಆಂಡ ಯಾವು. ಇತ್ತೆ ಒಂಜಿ ಬಣಲೆ ದಿಯಾನ್ ಸುಕ್ಕ ಮಲ್ಪುನ ತೂಕ ರೆಡಿ ಮಲ್ಪುಗ. ಐಕೆ ಅನಿತ್ತೆ ಒಂಜಿ 2 ಸ್ಪೂನು ಎಣ್ಣೆ ಪಾಡಿಯೆ. ಇತ್ತೆ ಬೆಳ್ಳುಳ್ಳಿ ಗುದ್ದು ದೀದಿತ್ತೆ ಅವೆಲ್ಲ ಪಾಡಿಯ ಐಕೆ. ಒಂಜಿ 4 5 ಅರಿತಾತ ಬೆಳ್ಳುಳ್ಳಿ ಪಾಡ್ದು ಗುದ್ದುದು ದಿದಿತ್ತೆ ಅವೇನಿತ್ತೆ ಎಣ್ಣೆಗೆ ಪಾಡಿಯ. ಅವು ಬ್ರೌನ್ ಒಂದು ಬನ್ನಾಗ ನಮ್ಮೈತೆ ಸಾಸಿವೆ ಪಾಡ್ಗ. ತುಲೆ ಸಾಸಿವೆ 1 ಸ್ಪೂನು ಫುಲ್ ಪಾಡಿಯ. ಸಾಸಿವೆ ಪುಡಾವಡು ಪುಡೈ ಬೊಕ್ಕ ನಮ ಒಂಜಿ 2 ಮುಂಚಿ ಕೆಂಪು ಮುಂಚಿನ ಪೊಲ್ತುದು ಪಾಡ್ಗ. ತುಲೆ 2 ಕೆಂಪು ಮುಂಚಿನ ಪೊಲ್ತುದು ಪಾಡಿಯ ಒಗ್ಗರಣೆ ಶೋಕ್ ಪರಿಮಳ ಬರ್ಪುಂಡು ಅಂಚ. ಇತ್ತೆ ನೆಕ್ಸ್ಟ್ ನಮ್ಮ ಬೇರ್ ಸೊಪ್ಪು ಪಾಡ್ಗ. ಒಗ್ಗರಣೆ ಕಂಪ್ಲೀಟ್ ಆಪುಜಿಜಿಂಡ ಬೇರ್ ಸೊಪ್ಪು ಪಾಡ್ಜಿಂಡ ತುಲೆ ಬೇರ್ ಸೊಪ್ಪು ಪಾಡಿಯ. ಇತ್ತೆ ಮೂಲ್ಯನ ಒಂಜಿ ನೀರುಳ್ಳಿ ಕಟ್ ಮಲ್ತು ದೀವಂದೆ ಅವೆಲ್ಲ ಪಾಡುವೆ. ಒಗ್ಗರಣೆ ಕಂಚರೆ ಬಿಡುಡ್ಚಿ, ಕಂಚರ್ ದುಂಬೆ ಒಗ್ಗರಣೆ ಒಂದು ನೀರುಳ್ಳಿ ಪಾಡ್ಲೆ. ಫ್ಲೇಮ್ ಅಂತೆ ಕಮ್ಮಿ ಡೆಪ್ಪರ್ಡು ಒಗ್ಗರಣೆ ದೀವನಾಗ ನೆನಪು ದೀವನ್ಲೆ. ಹೈ ಫ್ಲೇಮ್ ಒಗ್ಗರಣೆ ಕೊರಿಯರೆ ಪೋಡ್ಚಿ ಆತನ ನಿಕ್ಲ ಒಗ್ಗರಣೆ ಕರಂಚುಡು. ಈತನಕ್ಕೆ ಒಂಜಿ 2 ಟೊಮೆಟೊ ಮೂರ್ದು ದೀವಂದೆ ಅವೇನು ಪಾಡಿಯ ಫ್ರೈ ಮಲ್ಪುಗ. ಒಂಜರೆ ಸ್ಪೂನ್ ಉಪ್ಪು ಪಾಡಿಯ. ಬೊಕ್ಕ ನಿಕ್ಲೆ ಕಮ್ಮಿನ ತೋಜುನ ಬೊಕ್ಕ ಪಾಡೊನುಲಿ. ಇತ್ತೆ ಒಂಜರೆ ಸ್ಪೂನ್ ಪಾಡಿಯನ. ಇತ್ತೆ ತುಲೆ ನಮ್ಮ ಪೊಡಿ ಮಲ್ತಿತ್ತನ ಮುಂಚಿದ ಪೊಡಿ ಇತ್ತಂಡು ಅವಿನೊಂಜಿ 2 ಸ್ಪೂನ್ ದಾತ್ ಪಾಡುವೆ ಇತ್ತೇನೆ. ಚೂರು ಫ್ರೈ ಮಲ್ಪುಗ. ತುಲೆ ಒಂದು ಫ್ರೈ ಮಲ್ತೆ ಇತ್ತೆ ನಮ್ಮ ಪುಳಿತ ನೀರು, ಒಂದು ಪುಳಿತ ನೀರು ಪಾಡೋಡು ನೆಕ್ ಎಜೆಂಡವು ನಮ್ಮ ಪೂಂಬೆ ಸುಕ್ಕ ಟೇಸ್ಟ್ ಬರ್ಪುಜಿ. ಯಾನ್ ಪುಳಿನ ಆಲ್ರೆಡಿ ದೆಕ್ಕದಲ್ಲಿ ನನೆತಿದಿತ್ತೆ ಅವೆಲ್ಲ ಪಾಡಿಯೆ. ಇದು ಒಂದು 2 ನಿಮಿಷ ನಮ್ಮ ಮುಚ್ಚಿದ್ದು ಬೇಯಾಡವು ಟೊಮೆಟೊ ಬೇಯಾಡು. ಇತ್ತೆ ತುಲೆ and tomato side ಎಣ್ಣೆ ಬುಂಡು ಇತ್ತೆ ನಮ್ಮ ಒಂದು ಪೂಂಬೆನ ಕಟ್ ಮಲ್ತಿತ್ತ ಅವೇನು ನಮ್ಮ ಲುಂಬುದು ಐಕ್ ಪಾಡ್ಗ ಪಾಡ್ದು ಮಿಕ್ಸ್ ಮಲ್ತದ್ದು ಬೇರೆ ಬುಂಡಾಂಡು. ಇತ್ತೆ ಎಂಚ ಶೋಕ್ ಮಿಕ್ಸ್ ಮಲ್ಪುಲೆ. ಮಿಕ್ಸ್ ಮಲ್ತು ಬೇಯರೆ ಬುಡ್ಲೆ. ಇತ್ತೆ ನಮ್ಮ ಒಂದು ಆಂಡ್ ಮಿಕ್ಸ್ ಮಲ್ತ ಸೋಕು. ಇತ್ತೆ ನಮ್ಮ ಮುಚ್ಚಲ ಮುಚ್ಚಿದು ಬೇಯಾಡು ಒಂಜಿ 10 15 ನಿಮಿಷ ಬೇಯೋಡು. ಬೇಯ್ತನಿಗ್ಲೆ ಗೊತ್ತಾಪುಂಡು. ಬೊಕ ತುಲೆ ಒಂಜಿ ಅಂತೆ ತಾರೆಗೆ ತೊಂದೆ ಅರ್ಧ ಗಡಿ. ಆ ತಾರೆಗೆ ನಮ್ಮ ಮುಂಚಿದ ಪೊಡಿ ಆಲ್ರೆಡಿ ಮಲ್ತಿತ್ತಿನ ಉಂಡತ ಅವೇನ ಐಕ್ ಪಾಡ್ದು ಮಿಕ್ಸ್ ಮಲ್ಪುಗ. ಮಿಕ್ಸ್ ಮಲ್ತದ ಶೋಕು ಇಂತಲೆ ಇಂಚ ಕೈಟ್ ಮಿಕ್ಸ್ ಮಲ್ಪುಲೆ ಪೊಡಿ ಪಾಡ್ದು. ಇತ್ತೆ ಆಂಡ್ ನಮ್ಮ ಅವು ಬೇಯ್ತುಂಡು ನಮ್ಮ ಪೂಂಬೆಲ್ಲ 10 15 ನಿಮಿಷ ಆಂಡ್. ಇತ್ತೆ ತುಲೆ ನಮ್ಮ ಅವು ಮಸಾಲನ ರೆಡಿ ಮಲ್ತದೆ ತಾರೆ ಪೂರ ಪಾಡ್ದು ಅವೇ ನಮ್ಮ ನೆಕ್ ಪಾಡ್ಗ. ನೆಕ್ ಪಾಡ್ದು ಕ್ಲೀನ್ ಮಿಕ್ಸ್ ಮಲ್ಪುಗ. ತುಲೆ ಇಂಚ ಕ್ಲೀನ್ ಮಿಕ್ಸ್ ಮಲ್ತಂಡ ಆಂಡ್. ಇತ್ತೆ ಮೂಲು ಉಪ್ಪು ಕಲಂಡ ಚಪ್ಪೆ ಇತ್ತನೆ ಪಾಡ್ದು ಮಿಕ್ಸ್ ಮಲ್ತದು ನಮ್ಮೊಂಜಿ 2 ನಿಮಿಷ ಮಸಾಲ ಪಾಡ್ಯತ ಅಂಚ ಒಂಜಿ 2 ನಿಮಿಷ ಮುಚ್ಚಿದು ಮಸಾಲ ಒಟ್ಟು ಐಟ್ ಕ್ಲೀನ್ ಒಟ್ಟಾವಡದು ಬೆರವಡು ಪಂದು ಒಂಜಿ 2 ನಿಮಿಷ ಮುಚ್ಚಿದು ಬುಡ್ಕ. ತುಲೆ ಆಂಡ್ ಇತ್ತೆ 2 ನಿಮಿಷ ನಮ್ಮ ಪೂಂಬೆದ ಸುಕ್ಕ ರೆಡಿ ಆಂಡ್. ತುಲೆ ಎಂಚ ಆತಂಡ ತುಲೆ ಇತ್ತೆ ನಮ್ಮ ಗ್ಯಾಸ್ ಆಫ್ ಮಲ್ಪುಗ. ತುಲೆ ಇತ್ತನ್ ಸರ್ವ್ ಮಲ್ತೊಂದುಲ್ಲೆ. ತುಲೆ ರೆಡಿ ಆಂಡ್. ತುಲೆ ಫ್ರೆಂಡ್ಸ್ ಎನ್ನ ಈ ವಿಡಿಯೋ ನಿಗ್ಲೆ ಇಷ್ಟ ಆಂಡಂದು ಎನ್ನುವೆ. ಏತ್ ಶೋಕುದ ಒಂಜಿ ಪೂಂಬೆ ಸುಕ್ಕ, ಆರೋಗ್ಯಕರವಾಯಿನ ಪೂಂಬೆ ಸುಕ್ಕ ಖಂಡಿತ ವರ ಟ್ರೈ ಮಲ್ಪ್ಲೆ. ನಿಗುಲು ಪರ್ಂದದ ಕೈಲು ಕಡ್ತದ ನನ್ನ ಪೂಂಬೆ ವೇಸ್ಟ್ ಅಂಡ್ ದಕ್ಕೊಡ್ಚಿ ಐಟ್ಲಾ ಒಂಜಿ ಇಂಚ ಕಜಿಪು ಆಪುಂಡು. ಖಂಡಿತ ವರ ಟ್ರೈ ಮಲ್ಪ್ಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಕ್ಲು ಈ ಎನ್ನ ವಿಡಿಯೋನು ಫುಲ್ ತೋಯಿನಾಯ್ಕ ನಿಗಲೆ ಪೂರಕ್ಲೆಗ್ಲ ತುಂಬ ತುಂಬ thank you.